ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಹೆಚ್ಚು ಮಾತೆಲ್ಲ ಸುಳ್ಳು ಯಾನೇನಿ ಬಿದೈ ಬಂದುತ್ತೆ. ಬಿದೈ ಬಂದು ಬಣ್ಣಾಗತ್ತದೆ ಒಂಚೂರು ನೆಲಕಟ್ಲೆ ತಿನ್ಕಂದಾಂಡು. ಸೊ ಅವಳೊಂಜಿ ಅಂಕಲ್ ಒಂದು ಸೋಕಡೆ ಮಾರೋಂತೇರು ಬಿಸ್ನೆಸ್ ಮಂತೊಂತೇರು. ಸೊ ಹಿಂಗೆ ಮಸ್ತ್ ಖುಷಿ ಅಂಡ್ ದಾನೆ ಪಂಡ ಆ ಒಂಜಿ ಪ್ರಾಯ ಅದ್ರಲ್ಲಿ ಆಗ್ಲಿ ನಮ್ಕಂಡ ಕೆಲವೊಂದು ಈ ಒಂಜಿ ರೀತಿಯ ಬಿಸ್ನೆಸ್ ಮಂತ ಚೂರು ನರ್ವಸಾವು ಆ ರೀತಿ ಇರುತ್ತೆ. ಎಡ್ಡೆ ರೀತಿಯ ಬಿಸ್ನೆಸ್ ಮಂತಾರೆ ನಿಗ್ಲಿಗೆ ಐನಿ ಒಂಜಿ ಏನು ತೋಯ್ಪವೆ ಆ ಹೆಚ್ಚು ಬರ ಮಂತೊಂದು ಉಳ್ಳೇರಾಗ್ತದೆ. ಸೊ ನಿಗ್ಲ ಆ ಒಂಜಿ ವೀಡಿಯೋ ತುಳಿ